Hi ಮಾತೆರೆಗ್ಲ ಸೊಲ್ಮೆಲು. ಎನ್ನ ಬಂಧು ಮಿತ್ರರಾಯಿನ ನಿಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ಬಾಲಕೃಷ್ಣ ಮೇರ್ ಹಾಯ್ ಪನರ್ ಪಂತೆರ್, ಅರೆಗ್ಲ ಹಾಯ್. ಬೊಕ್ಕ ಮಾತ ಎನ್ನ ವಿಡಿಯೋ ತೂಪಿನಕ್ಲೆಗ್ ಹಾಯ್ ಅಂಚನೆ ಸೊಲ್ಮೆಲು. ಬೊಕ್ಕ ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ತಿನಕ್ಲೆ ಮಾತೆರ್ಲ ಒಂಜಿ ಯಾನ್ ಇಷ್ಟ ಆವಡ್ ಆವಂದನೆ ಕುಲ್ಲಡ್ ಮಾತೆರ್ಲ ದಿನ ತೂಪಿನಕ್ಲೆ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೆಲು ಪನೊಂದು ಇನಿತ ವಿಡಿಯೋನ್ ಶುರು ಮಲ್ತೊಂದುಲ್ಲೆ. ತೂಕ ಉಂದೆ ಪೀರದೆ ತೊಂದೆ ಇನಿ ಒಂಜಿ ಪೀರೆದ ಒಂಜಿ ದೋಸೆ ಮಲ್ಪುಗಂದ್ ಇತೊರ್ತು ಮಲ್ದಾರಜ್ಜ ಗೊತ್ತುಜ್ಜಿ ಆಂಡ ಯಾನ್ ಇನಿ ಮಲ್ತ್ ತೋಜಾವೊಂದುಲ್ಲೆ. ಬಾರಿ ಎಡ್ಡೆ ಆಪುಂಡು, ಶೋಕ್ ಆಪುಂಡು. ಒರ ಮಲ್ತ್ ತೂಲೆ. ಪೀರೆದೆ ತೊಂದೆ ಮೂಜಿ ತುಂಡು ಪೀರೆ ದೆತ್ತುದು ಅವೇನು ಚೋಲಿ ದೆತ್ತೆ ಲಾಯ್ಕ್ ಮಲ್ತುದು ಚೋಲಿ ದೆತ್ತುದು ಲಾಯ್ಕ್ ಮಲ್ತುದು ದೆಕ್ಕುದು ಇತ್ತೆ ಉಂದೆನ್ ಸಣ್ಣ ಮೂರೊನ್ಗ ನಮ ಸಣ್ಣ ಮೂರ್ದು ನನ ಒಂಜಿ ತುಂಡು ಕ್ಯಾಬೇಜ್ ದೆತ್ತುದು ತೆಪ್ಪುಗ ಒಂಜಿ ನೀರುಳ್ಳಿ ಏತ್ ಬೋಡಾತ್ ನೀರುಳ್ಳಿ ಮೂರೊನ್ಗ ಒಂತೆ ನೀರುಳ್ಳಿ ಒಂಜಿ ರಡ್ಡ್ ಕಾಯಿ ಮುಂಚಿನ ಸಣ್ಣ ಮೂರುಗ ಅಲ್ಲೇ ಒಂಜಿ ಈತ್ ಮಲ್ಲ ಕ್ಯಾಬೇಜ್ ದೆತ್ತೊಂದೆ ಉಯ್ ಕ್ಯಾಬೇಜನ್ಲ ಸಣ್ಣ ಮೂರೊನ್ಗ. ಅಂಚನೆ ನಮ್ಮ ಕೊಡ ರಾತ್ರಿಡ್ ನೀರನ್ನು ಅರಿನ್ ನೀರುಡು ಪಾಡ್ದು ದೀತ ಉಂದೆನ್ ನಮ್ಮ ಲಾಯ್ಕ್ ಮಲ್ತು ದೆಕ್ಕುಗ ದೆಕ್ಕುದು ದೀತ್ ದೆಕ್ಕುದು ನೀರು ಮೈತು ದೀತುಂಡು ಉಂದೆನ್ ಇತ್ತೆ ಕಡೆಯೆ ಪೊರ್ಲು ಮಲ್ತು ಕಡೆಯೆ ನೆಕ್ಕಿತ್ತೆ ನಮ್ಮ ಪಾಡ್ನ ಮಸಾಲನ್ ಪೂರ ಪಾಡ್ಗ. ಮಸಾಲ ಪಂದ್ ಎಷ್ಟ್ರ ದಾಲ ಬೊಡ್ಚಿ ಒಂಜಿ ಕಪ್ಪು ಪೀರೆ ಅಂಚನೆ ನೀರುಳ್ಳಿ ಒಂಜಿ ಕಪ್ಪು ಅಂಚನೆ ಒಂತೆ ತಾರಾಯಿ ಒಂಜಿ ಕಾಲು ಕಪ್ಪು ದಾತ್ ಅದು ಒಂದು ರುಚಿಕ್ ಬಾರಿ ಎಡ್ಡೆ ಆಪುಂಡು. ಕ್ಯಾಬೇಜ್ ಒಂಜಿ ಕಪ್ಪು ನಿಕ್ಲೆಗ್ ಒವು ಬೊಡ್ಚಿನೆಟ್ ಅವೆನ್ ಬುಡೊಲಿ ತೊಂದರೆ ಇಜ್ಜಿ. ಅಂಚನೆ ಬೇತೆ ಒವು ಆ್ಯಡ್ ಮಲ್ಪೊಲಿ ಅವೆಲ್ಲ ಮಲ್ಪೊಲಿ ಖಾಲಿ ಪೀರೆ ಪಾಡ್ದ್ಲ ಮಲ್ಪೊಲಿ. ಯಾನ್ ಒಂಜಿ ಕಪ್ಪು ಪೀರೆ ಪಾಡಿಯೆ ಅಂಚನೆ ಇತ್ತೆ ನನ ಐಕ್ ಬೋಡುತ್ತಿನ ಮಸಾಲೆ ಪಾಡ್ಗ ಒಂದು ಕ್ಯಾಬೇಜ್ ಪಾಡಿಯೆ ನನ ಇಂಚಿನ ಪಾಡುಗ ನನ ತಾರಾಯಿ ಪಾಡೊಡು ಅಂಚನೆ ಪಾಡ್ಗ ತಾರಾಯಿ ಪಾಡುವೆ ಅಂಚನೆ ನನ ನೆಕ್ ಮೂರ್ದೀತಿನ ಅಂಚಿನ ಮಾತ ಉಂದೆನ್ಲ ಪಾಡೊನ್ಗ. ನೀರುಳ್ಳಿ ಪಾಡಿಯೆ ಅಂಚನೆ ಕಾಯಿ ಮುಂಚಿ ಪಾಡುಗ ಕಾಯಿ ಮುಂಚಿಲ ಪಾಡ್ದು ರುಚಿಕ್ ತಕ್ಕ ಉಪ್ಪು ಪಾಡೊನ್ಗ. ಕಾಯಿ ಮುಂಚಿ ಪಾಡೆ ರಡ್ಡ್ ಮೂರ್ದು ದಾಯೆ ಪಂಡ ಖಾರೊಗ್ಲ ಆಪುಂಡು ಟೇಸ್ಟ್ಗ್ಲ ಆಪುಂಡು ಪರಿಮಳ ಲಾಯ್ಕ್ ಆಪುಂಡು. ಅಂಚ ಬೊಕ್ಕ ನಂಕ್ ಚಟ್ನಿ ಇಜ್ಜಿಂದಾಂಡಲ ತಿನರೆಗ್ ಆಪುಂಡು. ಅಂಚ ರುಚಿಕ್ ತಕ್ಕ ಉಪ್ಪು ಪಾಡಿಯೆ ಅಂಚ ಏತ್ ನಿಕುಲು ಜನ ಉಲ್ಲರ್ ಐಕ್ ತಕ್ಕ ಮಲ್ತೊನ್ಲೆ. ಬೊಕ್ಕ ಎನ್ನ ಅಡಿಗೆ ನಿಕ್ಲೆ ಇಷ್ಟ ಆಪುಂಡ ಜನ ಏರ್ಲ ಪಂತಿದಾರ್ ಆನಿ ಒಂಜಿ ಏರ ಬ್ಯಾಡ್ ಕಮೆಂಟ್ ಮಲ್ತಿತ್ತೆರ್ ಇಜ್ಜಿಂದತ್ ಆಂಡ ಯಾನ್ ಮಲ್ಪುನಲ್ಕನೆ ಕರೆಕ್ಟ್ ಆದ್ ಮಲ್ತರಡ ಏಪಲ ಟೇಸ್ಟ್ ಆಪುಂಡು ಎಡ್ಡೆ ಆಪುಂಡು. ಅಂಚನೆ ಮಲ್ತೊನ್ಲೆ. ಒಂಜಿ ಚೂರು ಮಂಜಲ್ದ ಪೊಡಿ ಪಾಡಿಯೆ ಉಂದೆನ್ ಪೊರ್ಲು ಮಲ್ತುದು ಕಲಪುಗ ತೆಲ್ಪಂಡಲ ಲಾಯ್ಕ್ ಲಕ್ಕುಂಡು ಪಂಡ ನೀರು ದೋಸೆದ ಬಂದದ ಲೆಕ್ಕನೈತೆ ಅಂಚ ಐಟ್ ಒಂಚೂರು ದಪ್ಪುಂಡು ಅಂಚ ಉಂದೆನ್ ತೆಲ್ಪು ಮಲ್ತು ಪಾಡೊನ್ಗ. ನೆಕ್ಕೊಂಚೂರು ತುಪ್ಪ ಪಾಂಡ ಎಡ್ಡೆ ಆಪುಂಡು. ನಮ ಎಣ್ಣೆ ಪಾಡ್ನ ಬದಲು ತುಪ್ಪ ಪಾಡ್ಗ ತುಪ್ಪ ಪಾಡ್ದು ಉಂದೆನ್ ಕಾವಲಿಗ್ ತುಪ್ಪ ಪಾಡ್ಗ. ಅಂಚ ಉಂದು ಟೇಸ್ಟ್ಗ್ಲ ಎಡ್ಡೆ ಆರೋಗ್ಯಗ್ಲ ಎಡ್ಡೆ. ಮಾತೆರೆಗ್ಲ ಒಂಜಿ ದಿನಕ್ಕೆ ಒಂಜಿ 2 ಚಮಚ ತುಪ್ಪ ಬೋಡು ಪನ್ಪೆರ್ ಡಾಕ್ಟ್ನಕುಲು ಸಮೇತ. ಅಂಚ ಅದು ತುಪ್ಪ ಪಾಡ್ದು ಮಲ್ಪುಗಂದು ಯಾನ್ ಮಲ್ತೊಂದುಲ್ಲೆ. ಪರಿಮಳಲ ಆಪುಂಡು ಟೇಸ್ಟ್ಲ ಆಪುಂಡು ಎಡ್ಡೆ ನಂಕ್ ಆರೋಗ್ಯಗ್ಲ ಎಡ್ಡೆ ಐಕ್ಕೋಸ್ಕರ ಮಲ್ತೊಂದುಲ್ಲೆ. ಅಂಚ ಉಂದೆನ್ ತೆಲ್ಪು ಮಲ್ತು ಪಾಡ್ಗ ಇತ್ತೆ ಉಂದೆನ್ ತೆಲ್ಪು ಮಲ್ತುದು ಮಲ್ತುದು ತಿನ್ಕ. ಜೋಕುಲು ತಿನನ್ನಕ್ಲೆಗ್ಲ ತರಕಾರಿ ಪೂರ ಬಂಜಿಗ್ ಸೇರುಂಡು. ತಿನ್ನಗಲ ಒಂಜಿ ನೀರುಳ್ಳಿ ದೋಸೆ ಲೆಕ್ಕನೆ ಆದ್ ನಮ್ಮ ಹೋಟೆಲ್ ಮಾತ ನೀರುಳ್ಳಿ ಉತ್ತಪ್ಪ ಪನ್ಪೆರತೆ ಆ ರೀತಿಲ ಆಪುಂಡು ಎಡ್ಡೆ ಆಪುಂಡು. ಯಾನ್ ದುಮ್ಮುಲ ಮಲ್ತುದೆ ಅಂಚಾದ್ ನಿಕ್ಲೆಗ್ ಮಲ್ತು ತೋಜಾಗ ಪಂಡುದು ಮಲ್ತೊಂದುಲ್ಲೆ. ಪೀರೆ ಪಂಡುದು ಗೊತ್ತೇ ಆಪುಜಿ ತೂ ಪಾಡ್ನಗ ತೂಂಡ ಮಾತ್ರ ಗೊತ್ತಾಪಿ ನಿಜರ ಗೊತ್ತಾಪುಜಿ. ಅಂಚ ಉಂದೆನ್ ಇಂಚ ಪಾಡ್ದು ನೆಕ್ ಮುಚ್ಚಳ ಮುಚ್ಚಿದು ಬೇಯ್ಪಾವೊಡು ನಮ ಅಡಿ ಮೇಲ್ ಲಾಯ್ಕ್ ಮಲ್ತು ಕಾಯೋಡು. ಇಂಚ ಉಂದೆನ್ ನಮ ಅಡಿ ಮೇಲ್ ಮಲ್ತು ಪಾಡ್ಗ ಇತ್ತೆ ಉಂದು ಅಡಿ ಮೇಲ್ ಮಲ್ತುದು ಕಾಯೋಡು ಉಂದು ಅಡಿತ ಮೇಲ್ ಅಡಿತ ಮೇ ಕಾಯಿನಲ್ಕನೆ ಮೇಲ್ದ ಮೇಲೆ ಲಾಯ್ ಕಾಯೋಡು ದಾಯೆ ಪಂಡ ಕ್ಯಾಬೇಜ್ ಪೂರ ಪಾಡ್ದತ್ತೆ ನಮ ಅಂಚ ಕಾಯೋಡು. ಅವು ನಂಗೆ ಅಗ್ಗಿದ ತಿನರೆಗ್ ಬಾರಿ ಶೋಕ್ ಆಪುಂಡು. ಐಕೊಂಜಿ ಬಟಾಟೆಲ ತೌತೆಲ ಪಾಡ್ದು ಒಂಜಿ ಕಜಿಪು ಮಲ್ತುದೆ ಗಸಿ ಅವು ಶೋಕ್ ಆಪುಂಡು. ಐಕ್ ನಿಜವಾದ ದಾಲ ಬೋಡುಂದೆಜ್ಜಿ ಚಟ್ನಿಡ್ಲ ಎಡ್ಡೆ ಆಪುಂಡು. ಆಂಡಲ ಯಾನ್ ಒಂಜಿ ಗಸಿನ್ ದೀವಂದೆ ಚಟ್ನಿ ಮಲ್ತುಜಿ ಯಾನ್ ಬೊಡ್ಚಿಂದ್. ಅಂಚಾದ್ ಉಂದು ಬಾರಿ ಶೋಕ್ ಆಪುಂಡು. ಒರ ಮಲ್ತು ತೂಲೆ ತೂಲೆ ಉಂದು ನೆತ್ತ ಅಡಿಲ ಎಂಚ ಕಾಯ್ದನ್ ತೋಜ್ಪಾವೆ ನಿಕ್ಲೆಗ್. ಬೊಕ್ಕ ಒಂಜಿ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಪಿನೆನ್ ಮದಪೊಡ್ಚಿ ಮಾತೆರ ದಾಯೆ ಪಂಡ ಯಾನೊಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ ಸುಮಾರು ವರ್ಷೊಡೊಂಚಿ ವೀಡಿಯೋ ಮಲ್ತೊಂದುಲ್ಲೆ. ಎಂಕ್ ಇತೊರ್ತು ದಾಲ ಪ್ರಯೋಜನ ಆತುಜಿ ಆಯ್ಜಿಡಲ ಅಂದಲ ಬೇಜಾರ್ ಮಲ್ತೊಂದುಜ್ಜಿ. ದೇವೆರ್ ನಂಕ್ ಇನಿ ಅತ್ತೆಲ್ಲೆ ಕೈ ಕೈ ಪತ್ತುವೆರ್ ಪನ್ಪಿನ ವಿಶ್ವಾಸೊಡು ಮಲ್ತೊಂದುಲ್ಲೆ. ನಿಕುಲು ಮಾತೆರ್ಲ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಅಂದ್ ಕೇನೊಂದುಲ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ. ಏರ್ ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಪ್ರೀತಿ ವಿಶ್ವಾಸ ಏಪಲ ಇಪ್ಪಡು ವೀಡಿಯೋ ತೂಲೆ ತೂವಂದೆ ಕುಲ್ಲೆ ಯಾನ್ ಏಪಲ ನಿಕ್ಲೆಗ್ ಆಬಾರಿ ಆದುಪ್ಪುವೆ ಪಂಡುದು ಇನಿತ ವೀಡಿಯೋನ್ ಮುಗಿಪುವೆ. ಎಲ್ಲೆ ತಿಕ್ಕುವೆ ಎಡ್ಡೆ ವೀಡಿಯೋಡು. ಬಾಯ್.